ಮಾತೆರೆಗ್ಲ ಮಂಜುಳ ಲವ್ ಫ್ರಮ್ ತುಳುನಾಡು ಚಾನೆಲ್ಗ್ ಮಾತೆರೆಗ್ಲ ಉಡಾಲ್ದಿಂಜಿ ಸ್ವಾಗತ. ಇನಿ ಯಾನ್ ಕಾಂಡೇಡ್ ದಿಂಚಿದ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ದೆ. ತಿಂಡಿ ಯಾನ್ ಕಪ್ಪ ರೊಟ್ಟಿ ಮಲ್ದೆ. ಕಪ್ಪ ರೊಟ್ಟಿ ಸಂಡೆದ ವ್ಲಾಗ್ ಒಂದು ಕಾಂಡೆ ಕಪ್ಪ ರೊಟ್ಟಿ ಅಂಚನೆ ಬಜಿ ಬಂಜಿಗ್ ಬೆಚ್ಚ ನೀರು ಪರಂಡ ನಮ್ಮ ಬೆಲ್ಲಿ ಫ್ಯಾಟ್ ಕಮ್ಮಿಲ ಆಪುಂಡು. ಅಂಚನೆ ನಮ್ಮ ಬಂಜಿಡಿತ್ತಿನ ಕೆಟ್ಟ ಅಂಶ ಮಾತ ಪಿದೆ ಪೋಪುಂಡು. ಅಂಚನೆ ಬಲೆ ಇನ್ನಿತ ಒಂಜಿ ವ್ಲಾಗನ್ನು ಸ್ಟಾರ್ಟ್ ಮಲ್ಪುಗ. ಇನ್ನಿತ ಒಂಜಿ ವ್ಲಾಗ್ ಎಂಚಿನ ಮಾತ ಬರ್ಪುಂಡು ಪನ್ಪಿನೇನು ಮಾತ ನಿಗಲ್ನೊಟ್ಟಿಗೆ ಯಾನ್ ಶೇರ್ ಮಲ್ತೊಂದುಲ್ಲೆ. ಈ ತಿಂಡಿ ಯಾನ್ ಕಪ್ಪ ರೊಟ್ಟಿ ಬೊಕ್ಕ ಸಾಂಬಾರ್ ಉಂಡು ಸೂಜ್ಯದ. ಸಾನಿಧ್ಯಗ್ ಸ್ಕೂಲ್ ಇನ್ನು ಹಾಲಿಡೇ, ಸಂಡೇದ ಸಂಡೇದ ಹಾಲಿಡೇ ಸಂಡೇದ. ಸಂಡೇ ಅಂಡ ದಾನಿ ಒಡೆಗಾಂಡಲ ಪೋರೆತ್ತನ ಮಾತ್ರ ನೀರು ಬರ್ಸೋಗಂತು ಒಡೆಲ ಪೋಪಿನ ಬೊರ್ಚಿನ ಬಂತೆರು ಅಂಚ ಡಲ್ಲ ಅದು ಪೋತಾನೆ. ಒಡೆಗಾಂಡ ಪೋರೆತ್ತನ ಖುಷಿ ಆಪುಂಡು. ಇಲ್ಲ ಪೋರ್ಪಿನ ಇತ್ತುಂಡು, ನೀನು ಕ್ಯಾನ್ಸಲ್ ಆಂಡು ಇಲ್ಲ ಪೋಪಿನ. ದಾಯೆ ಅಮ್ಮಗ್ ಬೇಲೆಗ್ ರಜೆ ಉಂಡಿಗೆ, ಅದಕ್ಕೋಸ್ಕರವಾದ ಇಲ್ಲ ಪೋಪಿನ ಕ್ಯಾನ್ಸಲ್. ಅವನ್ ದೂರ ಹೋಗಿ ದೂರ ಇಲ್ಲಡೆ. ತುಂಡು ಮಂತೆ ಅವು ಸ್ಟೆಂಪುದ ಪಿರವುದ ಐಕ್ ಬರಂಡು ಪಾಪ ಅರ್ಧ ಕೋಲ್ ಕಂತೇರು ಕೋಲ್ ಕಂತೇರು ಕೋಲ್ ಕಂತೇರು ಕೋಲ್ ಕಂತೇರು. ಅಂಚನೆ ಮೇರಿತ ಗುಡ್ಡೆಡ್ದ್ ಜೋಕುಲೆಗ್ ಒಂಜಿ ಮರ್ದದ ಮರ ಉಂಡು ಮೊಡಂಕೇಳ್ದ ಐತ ಕೆತ್ತೆನ್ ಪಸೊಂದು ಬೈದೆರ್. ಮಸ್ತ್ ಪಸೆದ್ಂಡ್ ಯಾನ್ ಒಂಚೂರು ಕನ್ಲೆನ್ನಿಗ್ ಮೇರ್ ಈತ್ ಕನೈದೆರ್. 100 ಜನಕ್ ಆ ಮರ್ದ್ಡ್ ಸುದರ್ಪೊಲಿ. ಈ ಒಂಜಿ ಮರ್ದ್ ಜೋಕುಲೆಗ್ ಪುರಿಕ್ ಅಂಚನೆ ಚಿನ್ನೆಗ್ ಮಾತ ಬಾರಿ ಎಡ್ಡೆ. ಎನ್ನ ಓಲ್ಡ್ ಚಾನೆಲ್ಡ್ ಯಾನ್ ಶೇರ್ ಮಲ್ದೆ, ಈ ಚಾನೆಲ್ ಮಲ್ದೆನ ಇಜ್ಜಂದ್ ನೆನಪಿಜ್ಜಿ. ಬೋಡಾಂಡ ಯಾನ್ ನೆಕ್ಸ್ಟ್ ಸಲ ಶೇರ್ ಮಲ್ಪುವೆ. ಈ ಮರ್ದ್ ಯಾನ್ ತಿಗತ್ತ ನೆಯ್ಯಿದೊಟ್ಟುಗು ಮಿಕ್ಸ್ ಮಲ್ತ್ ಕೊರ್ತೆ ಜೋಕುಲೆಗ್. ಅಂಚನೆ ಜೋಕುಲ್ನೊಟ್ಟಿಗೆ ಎಂಕುಲು ಒಂಚೂರು ಚೂರು ಪರಿಯೆ ದಾಯೆ ಪನ್ನಗ ಈ ಬಂಜಿಗ್ ನಂಜಿ ಬೊಕ್ಕ ನಮ್ಮ ಪುರಿಕ್ ಮಾತ ಎಡ್ಡೆ ಮರಿಯಲಗ್ ಒಂಚೂರು ಲಾಯ್ಕ್ ಆವೊಡು ಪಂದ್. ಅಂಚನೆ ಇಲ್ಲದ ಬಲೆನ್ ಮಾತ ಗೆತ್ತೊಂದುಲ್ಲೆ, ಬಲೆ ಕಟ್ಟು ಪೋತುಂಡು. ಒಡಿಲ್ದಿಲ್ಲ್ ಪನ್ನಿ ಬೊಕ ಅಂಚನೆ ಜಾಸ್ತಿ ಬಲೆ ಕಟ್ಟುನು. ಬಲೆ ಕಟ್ಟಿನನೆ ಗೊತ್ತಾಪುಜಿ, ಇನಿ ಗೆತ್ತುನ ಮನದಾನಿ ಅಂಚನೆ ಬರ್ಪುಂಡು. ಆಂಡಲ ಗೆಪ್ಪುನ ಗೆಪ್ಪೊಡು, ಇಜ್ಜಿಂಡ ಏರ್ಲ ಒಂಜಿ ಬರ್ನಗ ಎನ್ನುವೆರ್ ಇಲ್ಲ್ ಕ್ಲೀನ್ ಇಜ್ಜಿ, ಇಲ್ಲ್ ಕ್ಲೀನ್ ಮಲ್ಪುಜೋಲು ಪಂದ್. ಐಕೋಸ್ಕರವಾದ್ ಇಲ್ಲನ್ ಆಯಿನಾತ್ ಕ್ಲೀನ್ ದೀಪೆ. ಬೊಕ ಪಿದಯ್ಡ್ ಬತ್ತಿನ ಗಾಳಿಗ್ ಸುಮಾರ್ ಈ ಬಿಜಿಕ್ರೆಲು ಮಾತ ಉಲಯಿಡ್ ಬೈದ. ಈ ಬಲ್ಲೆದೊಟ್ಟುಗು ಬಿಜಿಕ್ರೆಲು ಐಟೆ ಅಂಟುದು ಪೋತುಂಡು. ಅಂಚನೆ ಯಾನ್ ಎಂಕುಲು ಗುಡ್ಡೆಡ್ ಕನಕ್ ಕಡ್ಪರೆಗಿಂದ್ ಪೋವೊಂದುಲ್ಲ. ಗುಡ್ಡೆಡ್ ಒಂಜಿ ಎಂಕಲ್ನನೆ ಒಂಜಿ ಮರ ಇತ್ತಿನೇನ್ ಎಂಕಲ್ನ ಬರಿತ ಜಾಗದಗುಲು ಮರನ್ ಎಂಕ ಅಗಲ್ನ ಮರ ಪಂದ್ ಎನ್ನುದು ಒಂಜಿ ಮಲ್ಲ ಗೆಲ್ಲುನು ಕಡ್ತೆ ಬುಡ್ತೆರ್. ಮಿಷಿನ್ ದ ಸೌಂಡ್ ಆದ್ ಯಾನ್ ಕೇಂದ್ ಬೊಕ ಮೇರೆ ಫೋನ್ ಮಲ್ತೆ. ಬೊಕ ಎಂಚಲ ಅಗುಲು ಮರ ಕಡ್ಪುನೆನ್ ಉಂತಾಯೆರ್. ಐಕೋಸ್ಕರ ಐತ ಅಡರ್ಲು ಮಾತ ಎಡ್ಡೆ ನುಂಗುದ, ಐಕೋಸ್ಕರ ಅಡರ್ಲೆನ್ ಪತೊಂದು ಬರ್ಕ ಪಂದ್ ಅಡರ್ ಪತೊಂದು ಬತ್ತುಂಡ ಒಂಜಿ ಬೆಂದುರುಗು ಮಾತ ದೀವೊಲಿ ಕಡ್ತ್ ಪಾಂಡ. ಇಜ್ಜಿಂಡ ಅಂಚನೆ ದೀಂಡ ಈ ಬೂರು ಮಾತ ಫುಲ್ ಮುರ್ಕುದು ಬೊಕ ಬಾರಿ ಬಂಗ ಆಪುಂಡು ಮರಿಯಲಗ್ ಬೊಕ. ಐಕೋಸ್ಕರವಾದ್ ಎಲ್ಲೆಲ್ಲೆ ಗೆಲ್ಲುಲೆನ್ ಮಾತ ಇಂಚಿ ಒಯ್ತೊಂದು ಬತ್ತ. ಈ ಫುಲ್ಲು ಬೇಲೆನೆ ಅವುಲು ಕನಕರ್ತ ಸುಮಾರು ಅವುಲು ಇತ್ತಿನ ಅಡರ್ಲೆನ್ ಮಾತ ತುಂಬೊಂದು ಬತ್ತೀನಿ. ಅಂಚಿ ಇಂಚಿ ಇಂಚಿ ಅಂಚಿ ಮಂದು ಸಾಕು ಬೊಡಿ ಬೋಡು. ಅಂಚ ಇಂಚಿ ಸೈಡ್ ಅಂತೆ ಮಲ್ಲೆ ಪೂರ ಬತ್ತಿತ್ತು, ನಾನು ಪೂರ ಗೆತ್ತೀನಿ. ಬೇವುರೆದ ಮರಲ ಲಾಯ್ಕ್ ಆದಿತ್ತುಂಡು. ಅಂಚನೆ ಬೂರುಲ ಲಾಯ್ಕ್ ಐತ ಮಿತ್ತಡ್ ಮಿತ್ತರೊಂದು ಬತ್ತಿತ್ತ. ಪೂತ ಗಿಡಲ ಸುಮಾರು ಮೇರ್ ಗೆಲ್ಲ್ ಪೂರ ಕಟ್ತೆರ್ ದಾಯೆ ಪನ್ನಗ ನನ ಚಿಗುರುಂಡು ಮರಿಯಲಗ್ ಐಕೋಸ್ಕರವಾದ್. ಬೊಕ ಬೂರುಲ ಮಿತ್ತರೊಂದು ಶೀಟ್ಗ್ ಬರ್ಪಿನಡೆ ಮುಟ ಇತ್ತುಂಡು. ಅಂಚ ಒಂತೆ ಕ್ಲೀನ್ ಮಲ್ತ. ನಮ ಓಲ ಗೆತ್ತುಂಡ ಬೊಕ ಐತ ಡಬಲ್ ಆಪುಂಡು. ಈ ಬೇವುರೆನ್ ಮೇರ್ ಹೋಟೆಲ್ ಗ್ ಕೊರಿಯೆರ್. ಅಂಚನೆ ಗುಡ್ಡೆ ತೂಲೆ ಏತ್ ಶೋಕು ಜಾಲ್ಡ್ ಇತ್ತೆ ತೋಜುಂಡು ಪೂರ ಕಡ್ತುಂಡ ಪೂರ ತೋಜುದು ಜಾಲ್ಡ್. ಆಂಡ ಐಟ್ ಜಾಮುದ ಮರಲ ಬೇಲೆ ಪೂರ ಬೇವುರೆದ ಅಂಡ ಮರಲ ಐಡ್ ಉಂಡು. ಬೊಕ್ಕ ಇತ್ತೆ ದಾದನ ಬರ್ಸ ಬತ್ತುಂಡು. ನೆಕಾರ್ದಿಂಚಿ ಬರಂದಿನ ಬರ್ಸ. ಎಂಕಲ್ನ ಬೇಲೆ ಆನಂಟ ಕಾತು ಕೊಲ್ದಿನ ದಾನೆ. ಶೋಕು ಗುಡ್ಡೆ ಪೂರ ಲಾಯ್ಕ್ ತೋಜೊಂದುಂಡಿತ್ತೆ ನಮಕ್ ಮೂಲು ಉಂತಿನಲ್ಪನೆ. ಬೂರು ನಡು ವೈಟ್ ರೈಸ್ ಬೊಕ್ಕ ನುರ್ಗೆ ಸಾರು ಇತ್ತಂಡು ಐಟ್ ಉನ್ನಿ. ಇತ್ತೆ ಬಯ್ಯಡ್ ದಾದನ ಗೊತ್ತುಜಿ, ಕೋರಿ ಕನಪೇರನ್ನು ಕೋರಿ ಕಂತಂಡ ತೂವಡೆ ಏನ ಮಲ್ಪುನಿಂದು. ಕೋರಿ ಬೊಚ್ಚಿಗೆ ಬಿರಿಯಾನಿ ಬೋಡಿಗೆ ಬಾರಿ ಬಿರಿಯಾನಿ ತಿಂದು ರಾಸಿ ಮಾಡ್ತೀನಲ್ಲ. ಬೇಲೆ ಮಲ್ತದೆ ಅಂತ ಸಾಕಾಂಡು ಮಸ್ತ್ ದಿನ ಆಂಡಿಂಚ ಕನಕದ ಪೂರ ಬೇಲೆ ಆಗ್ತದೆ. ಅಂಚನೆ ಕುಂಟ್ಲೇನ್ ಮಾತ ಆಜಿಡೊಂದುಲ್ಲೆ. ಕುಂಟು ಅರ್ಧರಿಗೆ ಮಧ್ಯಾಹ್ನ ಅರ್ಧದೆ, ಮಧ್ಯಾಹ್ನ ಅರ್ಧದ ಬೊಕ್ಕ ವನಸ್ ಮಲ್ತದೆ, ಒಂಚೂರು ರೆಸ್ಟ್ ಮಲ್ತದೆ ಬೊಕ್ಕ ಕನಕದಂತೆ ಬೇಲೆ ಮಲ್ತೆ. ಆತನಗ ಬಾಲ್ದಡಿತಿನ ಕುಂಟುದ ನೆನಪಾದ್ ಪೂರ ಆಜಿಡಿಯ ಬೇಗ ಆಜಿಂಡಲ ಆತಿಗ ದಾಲ ಮರಿಯಲ ದಾಲ ನುಂಗುಜಿ. ಆಂಡ ಆಜಿಡ್ದು ಪೂರ ನಮ ಇತ್ತೆ ಪಿದಯ್ಡ್ ಗಾಳಿ ಪೂರ ಬರ್ನಗ ಒಂಚೂರು ನುಂಗುಂಡು ಆತೆ. ಮರಿಯಲಗ್ ಈ ಒಂಜಿ ಕುಂಟು ಅರ್ದುನಲ ಕುಂಟು ನುಂಗವುನಲ ಬೊಕ ಕುಂಟು ವಾಸನೆಲ ಬರ್ಪುಂಡು. ಯಾನಂತು ಕಂಫರ್ಟ್ ಯೂಸ್ ಮಲ್ಪುವೆ ಅರ್ಧ ಪಾಡ್ನಗ. ಎನ್ನ ಕಂಡನಿಗೆ ಯಾನ್ ವೀಡಿಯೋ ಚಾಲು ಮಲ್ದಿನನೆ ಗೊತ್ತುಜ್ಜಿ, ಆರ್ ಗಾಡಿಡ್ ಸೀದಾ ಬತ್ತೆರ್ ಕೋರಿ ಕನೈತೆರ್. ಯಾನಿತ್ತೆ ಬಯ್ಯಾಗ್ ಅಟಿಲ್ ಮೀರ್ ಕೋರಿ ಕಂತೆರ್. ಅಂಚ ಕೋರಿನ ಸುಕ್ಕ ಮಲ್ಪಡ್ ಪಂದುಲ್ಲೆ. ಏಪಲ ಕೋರಿದ ರಸ, ಕೋರಿದ ಗ್ರೀನ್ ಕರಿ ಅವು ಪೂರ ಮಲ್ತೈತೆ. ಆಂಡ ಇನಿ ಕೋರಿನ ಸುಕ್ಕ ಮಲ್ತೊಂದುಲ್ಲೆ. ಅವು ರೆಸಿಪಿ ನಿಗಲಟ್ಟುಗು ಶೇರ್ ಮಲ್ತೊಲ್ಲೆ, ಕೋರಿದ ಸುಕ್ಕ ಎಂಚ ಮಲ್ಪಂದು. ಬಲ್ಲೆ ಇತ್ತೆ ಟೈಮ್ ಲಾಂಡ್ ಗಂಟೆ ಎಡ್ಮ ಬತ್ತಿನಿ, ಒಂಚೂರು ಲೇಟೇ ಆಂಡ್ ಕನ್ನಗ. ಅರ್ಧ ಬೇಲೆ ಪೂರ ಅದು ಫ್ರೆಶ್ ಆನ. ಅಂಚ ಇತ್ತೆ ಯಾನ್ ಕೋರಿದ ಸುಕ್ಕ ಮಲ್ಪುನ ರೆಸಿಪಿ ನಿಗಲಟ್ಟು ಶೇರ್ ಮಲ್ತೊಲ್ಲೆ. ಈ ಕೋರ್ದ ಸುಕ್ಕ ಮಲ್ಪರೆಗ್ ಸುರುಕು ಯಾನ್ ಮೂಲು ಮಸಾಲೆನ್ ರೆಡಿ ಮಲ್ಪೊಡು ಪಂದ್ ಬನಲೆ ದೀದ್ ಐಕ್ ಎಣ್ಣೆ ಪಾಡೊಂದು ಅಂಚನೆ ಮೂಜಿ ಎಸಲ್ ಆಯಿನಾತ್ ಬೇವ್ರೆ, ಅಂಚನೆ ಒಂಜಿ ಚಮಚ ಆಯಿನಾತ್ ಸಾಸೆಮಿ, ಒಂಜಿ ಚಮಚ ಆಯಿನಾತ್ ಜೀರಿಗೆ, ಅಂಚನೆ ಯಾನ್ ಮೂಲು ಒಂಜಿ ಚಮಚ ಆಯಿನಾತ್ ಎಡ್ಡೆ ಮುಂಚಿನ ಪಾಡೊಂದೆ. ಬೊಕ ಯಾನ್ ಕಾಲ್ ಚಮಚ ಆಯಿನಾತ್ ಮೆಂತೆನ್ ಪಾಡೊಂದು ಲಾಯ್ಕ್ ಮಲ್ತುದು ಈ ಎಣ್ಣೆದೊಟ್ಟು ಫ್ರೈ ಮಲ್ತೊಂದು ಆಯಿ ಬೊಕ್ಕ ಆಜಿ ಚಮಚ ಆಯಿನಾತ್ ಕೊತ್ತಂಬರಿನ ಪಾಡೊಂದು ಕುಡೋರ ಲಾಯ್ಕ್ ಮಲ್ತುದು ಫ್ರೈ ಮಲ್ತೊಂಡೆ. ಲೋ ಫ್ಲೇಮ್ ದೀವೊಡು ನಮ ಕಾಯನಗ. ಅಂಚನೆ ಒಂಜಿ 15 ಕೆಂಪು ಮುಂಚಿನ ಪಾಡೊಂದೆ. ಅಂಚನೆ ಒಂಜಿ ಸ್ಟಾರ್, ಅಂಚನೆ ಚಕ್ಕೆ ಪಲಾವ್ ದೈರೆ, ಅಂಚನೆ ಬಡಿ ಸೊಪ್ಪು ಬೊಕ್ಕ ಗಸಗಸೆತ ಒಂಜಿ ಪ್ಯಾಕೆಟ್ ಬರ್ಪುಂಡು ಅವು ಪಾಡೊಂದು, 4 ಏಲಕ್ಕಿ, ಅಂಚನೆ 2 ಲವಂಗ, ಅಂಚನೆ ಆಜಿ ಬೆಳ್ಳುಳ್ಳಿ ಮಾತ ಮಸಾಲೆಲೆನ್ ಪಾಡೊಂದು ಈ ಒಂಜಿ ಮಸಾಲೆ ರೆಡಿ ಆಂಡ್. ಚಪ್ಪೆ ಅವರೆ ಬುಡಕ. ಅಂಚನೆ ಕೋರಿ ಬೇಯರೆಗ್ ಯಾನ ಮೂಲು ಬನಲೆ ದೀವೊಂದು ಐಕ್ ಎಣ್ಣೆ ಪಾಡೊಂದು ಒಂಜಿ ಚಮಚ ಸಾಸೆಮಿ, ಅರ್ಧ ಚಮಚ ಜೀರಿಗೆ, ಅಂಚನೆ 2 ಎಸಳಾಯಿನಾತ್ ಬೇವು ಸೊಪ್ಪುನು ಪಾಡೊಂದು, ಮಂಜೊಲ್ದ ಒಂಜಿ ಕೊಂಬಿತ್ತುಂಡು ಮಂಜೊಲ್ದ ಕೊಂಬು ಕಟ್ ಮಲ್ತುದು ಪಾಡೊಂದು, ಅಂಚನೆ ಬೆಳ್ಳುಳ್ಳಿ ಶುಂಠಿ 2 ಪಲಾವ್ ದೈರೆಲ್ಲ ಪಾಡೊಂದು, 2 ತುಂಡು ಮಲ್ತಿನ ಸಣ್ಣ ಮೂರ್ದಿನಂಚಿನ ನೀರುಳ್ಳಿನ ಪಾಡೊಂಡೆ. ನೆಕ್ ನೀರುಳ್ಳಿ ಕಾಯ್ದಾಯಿ ಬೊಕ್ಕ ಯಾನ್ ಮೂಲು ಟೊಮೆಟೊಲ್ನ ಪಾಡೊಂಡೆ, 2 ಟೊಮೆಟೊನ ಪಾಡೊಂದೆ. ಅಂಚನೆ ರುಚಿಕ್ ತಕ್ಕ ಉಪ್ಪುನು ಪಾಡೊಂದೆ. ಯಾನ್ ಮೂಲು ಉಪ್ಪು ಒಂತೆ ಜಾಸ್ತಿ ಪಾಡೊಂಡೆ ಸುರುಕೆ ಕೋರಿ ಬೇಯರೆಗ್. ಅಂಚನೆ ಯಾನ್ ಮೂಲು 1.5 ಕೆಜಿ ಆಯಿನಾತ್ ಕೋರಿನ್ ನೆಕ್ ಪಾಡೊಂದು ಲಾಯ್ಕ್ ಮಲ್ತುದು ಈ ಒಂಜಿ ಮಸಾಲೆ ಒಗ್ಗರಣೆದೊಟ್ಟುಗು ಲಾಯ್ಕ್ ಮಲ್ತುದು ಮೋತನ್ಗ. ಅಂಚನೆ ನೆಕ್ ಮಂಜಲ್ದ ಪೊಡಿ ಪಾಡೊಡಾಪುಂಡು. ಮಂಜಲ್ದ ಕೊಂಬುಡು ನಮಕ್ ಆರೋಗ್ಯ ಗೆಡ್ಡೆ. ಅಂಚನೆ ಐಟ್ ಕಲ್ಲರ್ ದಾಲ ಬೊಡ್ಪುಜಿ, ಒಂಚೂರು ಕಲ್ಲರ್ ಬೋಡ್ ಪಂದಾಂಡ ಮಂಜಲ್ದ ಪೊಡಿ ಪಾಡೊಂಬೆ. ಅಂಚನೆ ಉಂದು ಸಾಮ ಮಸಾಲೆಲ ಮಾತ ಚಪ್ಪೆ ಆಂಡ್. ಉಂದೆನ್ ಮಿಕ್ಸಿ ಜಾರ್ ಪಾಡ್ ಬಂದ್ ಶಾಲೆ ಬಂದ್ ಶಾಲೆ ಇಂದ್ ತಿರ್ಗಾದ್ ಒಂಚೂರು ನೆಕ್ ಸಣ್ಣವರೆ ಅಂತೆ ನೀರ್ ಪಾಡೊಂದು ಈ ಒಂಜಿ ಮಸಾಲೆಲ ಕಡೆದ್ ಕನೈದೆ. ಇತ್ತೆ ಯಾನ್ ಈ ಒಂಜಿ ಕೋರಿ ಅರ್ಧ ಬೇಯನಗ ಈ ಮಾತ ಕಡೆದಿನಂಚಿನ ಮಸಾಲೆಲೆನ್ ಪೂರ ನೆಕ್ ಪಾಡೊಂದುಲ್ಲೆ. ಉಂದು ಅರ್ಧ ಬೇಯನಗ ಈ ಒಂಜಿ ಮಸಾಲೆನ್ ನೆತ್ತೊಟ್ಟುಗು ಆ್ಯಡ್ ಮಲ್ಪೊಡು. ಅದಗ ನಮ್ಮ ಒಂಜಿ ಕೋರಿಗ್ ಈ ಒಂಜಿ ಮಸಾಲೆ ಏತ್ ಶೋಕು ಒಯ್ತೊಂಬುಡು ಆತ್ ಲಾಯ್ಕ್ ರುಚಿಲ ಆಪುಂಡು. ಅಂಚನೆ ಕೋರಿ ಮಸಾಲೆದೊಟ್ಟು ಬೇಯರೆ ಬುಕ್ಕ ನನ ಎಕಡೆ ಮಸಾಲೆ ಗೆತ್ತಿನಂಚಿನ ಬನಲೆಗೆ ಎಣ್ಣೆ ಪಾಡೊಂದು ಒಂಜಿ ಎಸಳು ಬೇವುರೆ, ಅಂಚನೆ ಒಂಜಿ ಗಡಿ ಅರ್ಧದ ಗಡಿದಾತ್ ತಾರೈ, ಅಂಚನೆ ಉಂದು ರಾಯ್ಕ್ ಕಾಯ್ದಾಯಿ ಬೊಕ್ಕ ಈ ಒಂಜಿ ಕೋರಿಲ ತೂಲೆ ಮೂಲು ಐತ ನೀರು ಮಾತ ಬುಡ್ತುಂಡು. ಯಾನ್ ಎನ್ನಿಯ ಉಂದಿತ್ತೆ ಪುಳಿ ಮುಂಚಿ ತಲ್ಕನೆ ಆಪುಂಡ ದಾನೆಂದ್. ಮೀಡಿಯಂ ಫ್ಲೇಮ್ ದೀದ್ ಬೇಯರೆ ಬುಡಿಯೆ. ಮೀಡಿಯಂ ಫ್ಲೇಮ್ ದೀದ್ ಬೇಯರೆ ಬುಡ್ನಗ ಈ ಒಂಜಿ ಕೋರಿಲ ಲಾಯ್ಕ್ ಈ ಒಂಜಿ ಮಸಾಲೆದೊಟ್ಟುಗು ಬೇಯ್ತುಂಡು. ಅಂಚನೆ ಇತ್ತೆ ನೀರುಲ ಲಾಯ್ಕ್ ಆಜಿಂಡ್ ತಾರೆಲ್ನ ಪೊತ್ತುದಿನಂಚಿನ ತಾರೆಲ್ನ ನೆತ್ತೊಟ್ಟುಗು ಪಾಡೊಂಡೆ ಕೋರಿದ ಕಜಿಪೆಂತು ಬಾರಿ ಶೋಕು ಆತುಂಡು ಇಲ್ಲಿಡೀ ಪರಿಮಳ ಅಂಚನೆ ರುಚಿಲ ಆತೆ ಶೋಕು ಬೈದುಂಡು ಯಾನೆಂತು ಕೋರಿದ ಸುಕ್ಕ ಮಲ್ಪುನು ಬಾರಿ ಅಪರೂಪನೆ ಕೋರಿದ ಸುಕ್ಕ ಮಲ್ಪಂದೆಲ ಮಸ್ತ್ ಸಮಯ ಆಂಡ ಐಕೋಸ್ಕರ ಮಲ್ತಿನಿ ಕೊತ್ತಂಬರಿ ಸೊಪ್ಪು ದಾಂತಿನೇಕೆ ಯಾನ್ ಗಾರ್ನಿಷ್ ಮಲ್ಪರೆ ಮಿತ್ತುಗು ಬೇವುರೆನ್ ಪಾಡೊಂಡೆ ತೂಯರತೆ ಯಾನ್ ಎನ್ನ ರೀತಿಡ್ ಒಂಜಿ ಮಲ್ತಿನಂಚಿನ ಕೋರಿದ ಸುಕ್ಕ ನಿಗುಲ್ಲ ಈ ಒಂಜಿ ಇಂಚ ಮಲ್ಪರೆಗ್ ತೂಲೆ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ನಿಗಲೆಗ್ ತೂವನಗ ಎಂಚ ಗೊತ್ತಾಪುಂಡ ನಿಗುಲು ಮಲ್ತ್ ತೂಯೆರಡ ಈ ಒಂಜಿ ಪೊಸ ರುಚಿ ತೊಟ್ಟುಗು ಕೋರಿದ ಸುಕ್ಕ ತಿಕ್ಕುಂಡು ಸೇಮ್ ತಂಬಿಲದ ಕೋರಿದನೆ ರುಚಿ ಎಂಕ್ ತಿಕ್ಕುದುಂಡು. ಟೇಸ್ಟ್ ಸತ್ಯವಲ್ಲೇ ಸತ್ಯವಲ್ಲೇ ತಿನಂದೆ ಟೇಸ್ಟ್ ಮಲಂದಿಲ್ಲ ತಿನಂದೆ ಟೇಸ್ಟ್ ಅದು ಇಲ್ಲ ಟೇಸ್ಟ್ ಮಲಂದಿಜಿ ಟೇಸ್ಟ್ ಮಲ್ಪ್ಲೆ ಕೊಕ್ಕ ಕೋಡ್ಯಾಗಲೆಗ್ ವರ್ಲ್ಡ್ ಕಪ್ ತಿಕ್ಕುದ ಅಂಡ ಇನಿ ಮ್ಯಾಚ್ ಅವೇ ಕಂಟಿನ್ಯೂ ಆವೊಂದುಂಡು. ಮೂಲು ಯಾನ್ ಟಿ.ವಿ ಚಾಲು ಪರ್ಬೋದು ನನ ಕಾಪಿರೈಟ್ ಬರ್ರೆ ಬಲ್ಲಿಂದ್ ಮ್ಯೂಟ್ ಮಲ್ದೆ ಅರೆಗ್ ಕೋರ್ದ ಕೈಪು ಸೂಪರ್ ಆತುನ್ಗೆ ತಂಬಿಲದ ಟೇಸ್ಟ್ ಬೈದುನ್ಗೆ ಅರೆಗ್ ಅಂಚನೆ ನೆಕ್ಸ್ಟ್ ಡೇ ಯಾನ್ ಮೂಲು ಕಾಂಡೆ ತಿಂಡಿ ನೀರು ದೋಸೆ ಮಲ್ತುದೆ ದಾಯೆ ಪಂಡ ಕೋರ್ದ ಸುಕ್ಕಗ್ ನೀರ್ದ ದೋಸೆ ಬಾರಿ ಲಾಯ್ಕ್ ಕಾಂಬಿನೇಷನ್ ಆಪುಂಡು. ನೀರು ದೋಸೆ ಎಲ್ಲ ಮೂಲು ಮಾತ ರೆಡಿ ಮಲ್ತೆ ಅಂಚನೆ ಒಂತೆ ಬಂದ ಒರಿತಿನೆನ್ ಫ್ರಿಜ್ ದೀದ್ ಇನಿಕ್ ಏತ್ ಪೂರ ಆತ್ ಮಲ್ತೆ ಅಂಚನೆ ಕೋರಿದ ಕೈಪುಲ ಒಂತೆ ಬೆಚ್ಚ ಮಲ್ತೊಂದುಲ್ಲೆ ತಿನರೆ ದಕ್ಕ ಮೇರ್ಲ ಡ್ಯೂಟಿಗ್ ರೆಡಿ ಆವೊಂದುಲ್ಲೆರ್ ನೀರು ದೋಸೆಲ ಕೋರಿಲ ಪಾಡ್ದ್ ಕೊರ್ಲಂದ್ ನೀರು ದೋಸೆಲ ಕೋರಿಲ ಎಡ್ಡೆ ಕಾಂಬಿನೇಷನ್ ಇಂದ್ ಪನೊಲಿ ಅಂಚನೆ ಎನ್ನ ಇನಿತ ಒಂಜಿ ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನಂಚಿನ ಮಾತೆರೆಗ್ಲ ಉಡಲ್ ದಿಂಜ ಸೊಲ್ಮೆಲು ಎನ್ನ ವೀಡಿಯೋ ನಿಗಲೆಗ್ ಇಷ್ಟ ಆವು ಪಂದ್ ಇಷ್ಟ ಆಂಡ ಒಂಜಿ ತಪ್ಪದೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ನಿಕುಲು ಮಲ್ತಿನಂಚಿನ ಕಮೆಂಟ್ ಎಂಕ್ ನನ ನೆಕ್ಸ್ಟ್ ವೀಡಿಯೋ ಮಲ್ಪರೆಗ್ ಪ್ರೋತ್ಸಾಹ ತಿಕ್ಕಿಲಕ ಆಪುಂಡು ತುಳುವೆದಿಗ್ ಸಪೋರ್ಟ್ ಮಲ್ಪುಲೆ ಅಂಚನೆ ನನ ಪೊಸ ವೀಡಿಯೋದೊಟ್ಟುಗು ತಿಕ್ಕುವೆ ಅದ ಮುಟ್ಟ ಮಾತೆರೆಗ್ಲ take care bye bye thank you for watching.